ಎದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರಿ ಯಾನ ಏನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಬಂಧುಲೇ, ನಮ್ಮ ದೇಶದ 4 ವೇದಲು ಆ 4 ವೇದಲುಡು ಒಂಜಿ ವೇದ ಅಥರ್ಣವ ವೇದುಡು ಒರಿಯ ಮನುಷ್ಯಾಗ ಪುಟ್ಟಿನಾಗ 54 ಕಲೆಕುಲುಪ್ಪುಡು ಒಂದು ಪಂತೇರು. ಆ 54 ವಿದ್ಯೆಲು ಒಂದು ಪಂತೇರು. ಆ ವಿದ್ಯೆಲಡು ಒಂಜಿ ಅದ್ಭುತವಾಯಿನಂಚಿನ ವಿದ್ಯೆ ಪಂದು ಅಭಿನಯ ಸಾಮರ್ಥ್ಯಗೂ ಕೊಡ್ತೇರು. ಅಪಗಾಂಡ ಆತ ಪಿರಾಕದ ಆತೊಂಜಿ ಇತಿಹಾಸ ಉಪ್ಪುನಂಚಿನ ಆ ಅಭಿನಯ ವಿದ್ಯೆ, ಆ ಅಭಿನಯದ ಚಾತುರ್ಪು ಎತೋ ಜನಕ್ಲೆಡ ಉಪ್ಪುಂಡು. ಅಂಡ ಕೆಲವು ಸರ್ತಿ ದುರದೃಷ್ಟವಶಾತ್ ಊರುಡುಪ್ಪುನಕ್ಲೆಗಲೇ ಗೊತ್ತು ಬುಜ್ಜಿ ಅಂಕನ ಊರುಡೊಂಜಿ ಮಲ್ಲ ಪ್ರತಿಭಾವಂತೆ ಉಪ್ಪೆ ಅಂದು ದಾಯಕ ಪಂಡ ಆಯನ ಪ್ರತಿಭೆ ಪ್ರಚಾರಗೂ ಬತ್ತು ಪುಚ್ಚಿ ತೋಜಿನಂಚಿನ ಅವಕಾಶ ಪುಚ್ಚಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ ಈತು ವರ್ಷದ್ದು ಮತ್ತೊಂದು ಪುನಚಿನ ಪ್ರಯತ್ನದಾದ ಪಂಡ ಇಂಚಿಂತಿನ ಕಲಾವಿದರನ್ನು ಒಟ್ಟು ಸೇರಿಸಾದು ಅಕಲಿಗೆ ಒಂಜಿ ವೇದಿಕೆಯನ್ನು ಸೃಷ್ಟಿ ಮಲ್ತದು. ಅಕಲ್ನ ಪ್ರತಿಭೆ ಬಜಿ ತುಳುನಾಡದಕ್ಕಲ್ಲಿ ಮಾತ್ರ ತೂಪಿನತ್ತು ನೆನಪುದಿಲೆ. ಇನ್ನು ಈ ಕಾರ್ಯಕ್ರಮ ಟಿವಿಡು ಮಾತ್ರ ಬರ್ಪಿನತ್ತಂದೆ ಪ್ರಪಂಚದ ಮೂಲೆ ಮೂಲೆಗೂ ಇಂಟರ್ನೆಟ್ ಮೂಲಕ ಪೋಪುಂಡು, ಯೂಟ್ಯೂಬ್ದ ಮೂಲಕ ಪೋಪುಂಡು. ಅಂಚಾದು ಈ ವೇದಿಕೆಗೆ ಬತ್ತಿನಂಚಿನ ಕಲಾವಿದರ ಪರಿಚಯ ಇಡೀ ಅಂತಾರಾಷ್ಟ್ರೀಯ ಮಟ್ಟಡುಪ್ಪುನಂಚಿನ ಮಾತೆರೆಗಳ ಸಂದುನು ಪಂಪಿನಂಚಿನ ವಿಚಾರ ಅನ್ನೋದು ಇವೊಂದು ಇಂಚಿನ ಒಂಜಿ ಅಂತಾರಾಷ್ಟ್ರೀಯ ಮಟ್ಟದ ಪ್ರತಿಭೆದ ಒಂಜಿ ಅನಾವರಣ ಆವಡು ಪನ್ಪಿನಂಚಿನ ಉದ್ದೇಶಡು ನಮ್ಮ ಟಿವಿ ಸುರು ಮಲ್ತಿನಂಚಿನ ಪೊಸತ್ತು ಲೇಸ್ ಒಂದು ನಾಟಕ ಬಲೆ ಬುಲಿಪಾಲೆ. ಈ ಕಾರ್ಯಕ್ರಮದ ಮುಖಾಂತರ ನಮ್ಮ ತುಳು ರಂಗಭೂಮಿದ ಪ್ರಬುದ್ಧ ನಟರೇನು ಪ್ರಬುದ್ಧ ಕಲಾವಿದರೇನು ನಿಕನ ಎದುರುಗು ಕಂತು ಉಂತವನಂಚಿನ ಪ್ರಯತ್ನಡು ಈ ಪಂಥ ನಡತೊಂದುಂಡು ಬಲೆ ತುಯ್ಯರ ಸಜ್ಜಾಲೆ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಬಲ ಕುರ್ತಿನಕಲು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ಸ್. ಈ ಕಾರ್ಯಕ್ರಮ ಪಂಡ ಈ ಪಂತನು ಮಲ್ಪುನಂಚಿನ ಅಭಿನಯ ಸಾಮರ್ಥ್ಯನು ಅಕಲ್ನ ಅನುಭವದ ಮಿತ್ತು ಅಕನ ಸಾಮರ್ಥ್ಯದ ಮಿತ್ತದು ಲತ್ತದು ತೀರ್ಪು ಕೊರ್ರಪ್ಪುನಂಚಿನ ರಡ್ಡು ಜನ ತೀರ್ಪುಗಾರನಕಲು ಎಂಕಲ್ನ ಎದುರುಡುಲೇರಿ ಮೊಕ್ಲೇನು ಇಡೀ ತುಳುನಾಡು ಅಭಿಮಾನೋಡು ತೂತುನು ಮೊಕ್ಲೆಡ್ದು ನಮ್ಮ ತುಳು ರಂಗಭೂಮಿ ಅಂತಾರಾಷ್ಟ್ರೀಯ ಮಟ್ಟದ ಮೆರೆತದನು ಅಂಚಿನ ರಡ್ಡು ಜನ ಬಿರ್ಸೆರೇನು ರಡ್ಡು ಜನ ಪ್ರತಿಭಾವಂತರೇನು ಯಾನು ಎದುಕೊನೊಂದುಲ್ಲ ಎನ್ನೊಟ್ಟಿಗುಪ್ಪನಂಚಿನ ಸನ್ಮಾನ್ಯ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ಬೈಲ್ ಅಂಚನೆ ಶ್ರೀ ದೇವದಾಸ್ ಕಾಪಿಕಾಡ್ ರಡ್ಡು ಜನಕ್ಲೆಗ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಸ್ವಾಗತ ಸುಸ್ವಾಗತ. ಬಲೆ ಸುರು ಮಲ್ಪಗ ಇನಿತ್ತ ಪಂತಡು ಈ ಕಲಕು ಬತ್ತದು ಅಕಲ ಪ್ರತಿಭೆನು ತೋಷ್ಪಾಯರುಲ್ಲೇರು ಆ ತಂಡದ ಪುದರು ಕಲಾ ಮಾಯೆ ಸುಳ್ಯ ನಾಟಕ ಸೋಕು ಮಲ್ಪಡು ಸೋಕು ಅವಡು ಕಾರ್ಯಕ್ರಮ ಈ ಬಲ ಬಲ ಈ ಮೂಲೊಂತೋಡು ಈ ಮೂಲೊಂತೋಡು ಈ ಬಂಗಾರಸು ಯಾನ ರಾಣಿ ಈ ಬಾಲೆ ಆತ ಒಂದು ಕುಸುಮದರೆಲ್ಲ ಬಾಲೆ ಆತ ಸೋಕು ಮಲ್ಪೋಡು ಇತೆ ಸುರುಕು ಎನ್ನ ಡೈಲಾಗ ಎನ್ನ ಡೈಲಾಗ ಯಾನ ಪನ್ಪೆ ಯಾನ ರಾಣಿ ತುಲೆ ಎಲ್ಲೆ ಕಾಂಡೆ ಯಾನು ಎನ್ನ ರಡ್ಡು ಜೋಕ್ಲೆನಲ್ಲೇ ತಂದು ಉಳ್ಳಾಲಗಪಿದಾಡುವೆ. ಜೋಕುಲೆನಲ್ಲೇ ತಂದು ಪೋಪನ ಈ ಒರ್ತ್ಯ ಪೊಂಡ ಆಪುಜ ಪಗೆ ಮಾಲಿನ ಉಪದ್ರ ವಾ ಪೊರ್ತುಡು ಈ ಕುಡ್ಲದ ಅರಮನೆಕ ಬರ್ಪುಂಡು ಪನ್ಯರಗಾಪುಜಿ ಅಂಚಾದು ಈ ಜೋಕ್ಲೆನ ಬಿಡುದು ಪೋಪುನ ಸರಿ ತೋಜ್ಜಿ. ಈ ಜೋಕುಲೆಲ್ಲ ನಿನಲ್ಲ ಬಿಡ್ತು ಯಾನು ಉರಿಯ ಎಂಚ ಇಪ್ಪುನ ಹಬ್ಬಕ್ಕ ಗುಣಪ್ರಸಾದ ಅವು ಅಂಚತ್ತು ಚೂರು ಬೇಜರಡು ಇಂಚ ರಡ್ಡು ಜನನ ಪತೊಂದು ಆಯೇ ಕುಸುಮದರೆ ಒಳ್ಳೆ ಆಯೇ ಕಕ್ಕುಸುಗ ಬತ್ತೆ ಸರ್ ಕಕ್ಕುಸು ಬತ್ತೆ ಸರಿ ಇಂಚ ರಡ್ಡು ಜನನ ಪತೊಂದು ರಾಣಿನ ಕೈ ತಲ್ಪ ಪೋತು ಪನೋಡು ಸರಿ ಕಂಟಿನ್ಯೂ ಮಲ್ಪ್ಲೆ.
ಶುರು ಮಲ್ಪಿತ್ತೆ ಶುರು ಮಲ್ಪೋಡು ನಿನ್ನಲ್ಲ ಜೋಕುಲೆಲ್ಲ ಬಿಡ್ತು ಯಾನು ಒರಿಯೆ ಎಂಚ ಬದುಕೋಡ ಹಬ್ಬಕ್ಕ ಸ್ವಾಮಿ ಈರೆನ ಮನಸ್ಸಿಗೂ ಬೇನೆ ಬೇಜಾರು ಕೊರಡು ಒಂದು ಯಾನು ಉಳ್ಳಾಲಗು ಪೋಂದಿಜ್ಜಿ ಬೇತೇನೆ ಒಂಜಿ ರಾಜ್ಯದ ರಕ್ಷಣೆ ತಪ್ಪುದೇ ಎನ್ನ ಮಿತ್ತುಂಡು ತುಳುನಾಡುತ್ತ ಹಿರಿಯ ಕುಲು ಬುಳೆಪ ಒಂದು ಒರಿಪ ಒಂದು ಬತ್ತಿನ ಚೌಟ ವಂಶದ ಕೀರ್ತಿ ಘನತೆನು ಕಾಪುನ ಜವಾಬ್ದಾರಿಲ ಎನ್ನ ಮಿತ್ತುಂಡು ಯಾನು ಪೋಡು ಸ್ವಾಮಿ ಪೋಡು ದೇಶಗಾತ್ರ ಉರ್ಡುನ ಬೇಲೆಗು ಪೋವೊಂದುಲ್ಲ ಯಾನು ಪೋಪುನ ಈ ಕಾರ್ಯ ಕಜ್ಜೋ ಈ ತುಳುನಾಡು ತಮ್ಮಣ್ಣುಗು ಗೇಲು ಬರಡುಂದು ಮನ ಸಂತೋಷಡ ಆಶೀರ್ವಾದ ಮಲ್ಪುಲೆ ಸರ್ ನಮಸ್ತೆ ನಮಸ್ತೆ ಸರ್. ನಮಸ್ತೆ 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 ಸರ್ ಶೋಕ್ ಮಲ್ತೊಂದಿದ್ದಾರೆ ಕಂಟಿನ್ಯೂ ಮಲ್ಪಲೆ ಅವು ಎಲ್ಲಂಜ ಆಶ್ರಮಡ್ ಆರೋಗ್ಯ ಶಿಬಿರ ಕಾರ್ಯಕ್ರಮ ಉಂಟು ಎಂಕ ಸಾಂಸ್ಕೃತಿಕ ಕಾರ್ಯ ಎಂಕಲ್ಲ ನಾಟಕ ಉಳ್ಳಾಲ ರಾಣಿ ಹಬ್ಬಕ್ಕ ದೇವಿ ಓ ಅಂದದ ಯಾನ ರಾಣಿ ಇಂಬೆ ಬಂಗಾರಸು ಆಡು ಶೋಕ್ ಮಲ್ಪಡು ಅಂದು ಸರ್ ಅವು ಮುಲ್ಪ ಸರಿ ಇರ್ಲಿಜ್ಜರ ಸರ್ ಸರ್ ಉಲ್ಲೇರು ವಾಸು ಸರ್ ಲೆಪ್ಪು ಲೆಪ್ಪೆ ಉಲ್ಲೇರು ಸರ್ ಸರ್ ಅಲ್ಪೇರೋ ಲೆಪ್ಪೇರು ಬತ್ತೆ ಓ ಸರ್ ನಮಸ್ತೆ ಸರ್ ನಮಸ್ತೆ ಬಲೆ ಸರ್ ಬಲೆ ಕುಲ್ಲೆ ಸರಿ ಯಾನು ವೇಣುಗೋಪಾಲ್ ಎಂದು ಕುಲ್ಲೆ ಸರ್ ಬಲೆ ಇರೇಗ ಮುರಾಣಿ ಯಾನು ಕಾಲ್ ಮಲ್ತಿದ್ದೆ ಅಂದ್ ಅಂಚ ದಯಾನಂದ್ ಸರ್ಡ ಪಂಡೆ ಹಾ ಐಕಾರ್ ಪಂಡೆರವರ ಫ್ರೀ ಇತ್ತಿನ ಆಶ್ರಮ ತಂಚಿ ಪೋದು ಬಲ್ಲೆ ಎಂದು ಅಂಚ ಸೀದೆ ಇಂಚಿ ಬತ್ತೆ ಎಡ್ಡಾಂಡ್ ಸರ್ ಬೈದಿನ ಪಣ್ಲೇಕ ಇರೆಗ ಈ ಆಶ್ರಮರದ್ದು ಒರಿ ಹುಡುಗೆ ಬೋಡತ್ತೆ ದತ್ತುದೆ ತನ್ವರತೆ ಅಂದು ಸರ್ ಎಂಕೊಂಜಿ ಹುಡುಗೆ ಬೋಡು ಐಕದಾದ ಕಾನೂನು ಕ್ರಮದ ಪ್ರೊಸೀಜರ್ ಉಂಡು ಅಗ್ರಿಮೆಂಟ್ ಪೂರ ಯಾನು ಖಂಡಿತ ಮಲ್ಪುವೆ ಯಾನ್ ದಯಾನಂದ್ ಸರ್ಡ ಪಾತಿರ್ದೆ ಓಕೆ ಸರ್ ಓಕೆ ಅಂಚೆ ಜೋಕ್ಲಿನವ್ರ ತೂತು ಪೋಕ ಅಂದ್ ಬತ್ತೆ ಎಡ್ಡಾಂಡ್ ಸರ್ ಬತ್ ಸರ್ ಮುಲ್ ಟೋಟಲ್ ಅದು ಎದ್ದು ಜೋಕ್ಲು ಉಳ್ಳೇರಿ ಸರ್ ಮುಲ್ಪ ಟೋಟಲ್ 36 ಜೋಕ್ಲು ಉಲ್ಲೇರು ಸರ್ ಹಾ ಮುರಣಿ ಮುಟ 35 ಜೋಕ್ಲು ಇತ್ತುಂಡು ಅವೇ ಜೂನ್ ಒಂಜಿ ಬಾಲೆ ಸೇರ್ಪಡಾಂಡ್ ಸರ್ ಓ ಓ ಓಕೆ ಮುಲ್ಪ ಜೋಕ್ಲ ಡೀಟೇಲ್ಸ್ ಪೂರ ಉಂಡೆ ಡೀಟೇಲ್ಸ್ ಉಂಡು ಪೂರ ತೂವೊಲಿ? ಎಂಕ್ಲ ವರ್ಷ ಹೆಲ್ತ್ ಚೆಕಪ್ ಪೂರ ಮಲ್ಪವ ಹಾ ಹಾ ಆರೋಗ್ಯ ಶಿಬಿರ ಪೂರ ಮಲ್ಪವ ಸರ್ ಅದೇ ಅಂದ್ ಅಂಚ ಇಂದೆ ನೆಟ್ ಆರೋಗ್ಯ ತಪಾಸಣದ ಪೂರ ಉಂಡು ತುಲೆ ಸರಿ, ಬಾಕಿದ ಪೂರ ಡೀಟೇಲ್ಸ್ ನೆಟ್ ಉಂಡು ಸರ್ ತುಲೆ ಓಕೆ ಸರಿ ಸರಿ ಉಲ ಇವಿ ಪೋದು ವರ್ಕ ಹೊರ ತುದು ಬರ್ಕ ತುದು ವರ್ಕನ ಸರಿ. ಬಲೆ ಸರ್ ಗುಣಪಾಲ ಶಿವಪ್ರಸಾದ ಬಲೆ ಹೌದು ಸರ್ ಪುಸ್ತಕ ಬರ್ತಾನೆ ಪುಸ್ತಕ ಹೌದು ಇದು ఆయన పుదరించ ಮೇನ పుదరించ ಗಣೇಶ್ ಆಯ್ ಆಯ್ ಶಿವಪ್ರಸಾದ್ ಸರಿ ಸ್ಕೋರ್ ಪೂರ ಎಡ್ಡಂಡೆ ಎಡ್ಡೆ ಉಂಡು ಬಲೆ ಬಲೆ ಆವಡು ಸರ್ ಆಶ್ರಮದ ಜೋಕುಲು ಎಡ್ಡೆ ಆಕ್ಟಿವ್ ಲೇರದೆ ಅಂದ್ ಸರ್ ಅತ್ ಸರ್ ಇರು ಈತ್ ಜನ ಜೋಕ್ಲೆಟ್ ವಾ ಹುಡುಗನ ಸೆಲೆಕ್ಟ್ ಮಾಡ್ತಾರೆ ಸರ್ ಐಟಾಯ್ ಗುಣಪಾಲನ್ ಇತ್ಯತೆ ಅಂದ್ ಸರ್ ಹಾ ఆయన ಸೆಲೆಕ್ಟ್ ಮಂತೆ ಅಂದೆ ಎಡ್ಡೆ ಜುರುಕುಲ್ಲೆ ಹುಡುಗಿ ಎಡ್ಡೆ ಉಲ್ಲೆ ಸರ್ ಹಾ ಗುಣಪಾಲ್ ಸರ್ ಗುಣಪಾಲ್ ಗುಣಪಾಲ್ ಸರಳ ಪಂತೆ ಯಾನಿ ಎಲ್ಲಂಜಿ ಬರ್ಪೆ ಹಾ ಸರ್ ಇತ್ತೆ ದೂರ ಬಿದ್ದಾಡ್ನಿ 4 ಕುಂಟರ್ ದೇರಿತ್ತನು ಸರ್ ಹೋ ಆಶ್ರಮ ಮಾಡಿ ನಿಖಲ ಕುಂಟ ನಿಖಲ ಯಾರ್ದು ಅದ ಮುಲ್ಪ ಅಂದು ಸರ್ ಅಂದು ಸರ್ ಎಂಕ್ಲೆ ಎಲ್ಲಿ ಇಪ್ಪುನಾಗ ಎಂಕಲ್ನ ಮಡೆಕುಂಟುನು ಈ ಆಶ್ರಮ ಅರ್ದು ಕೊಡ್ತುಂಡು ಇತ್ತೆ ಎಂಕ್ಲನ ಕುಂಟುನು ಎಂಕ್ಲನೆ ಅರ್ದುರ್ನದ ಸರ್ ಅಂದ್ ಎಡ್ಡೆ ಜೋಕುಲ್ ಬಂಡ ಇಂಚೆ ಇಪ್ಪಡು ಸರಿ ಈ ಕುಂಟಾರ್ದಲ್ಲ ಸರಿ ಪರ್ಲೆ ಎಂಕ್ ಗುಣಪಾಲ್ನ ಫೋಟೋ ಬುಕ್ಕ ಡೀಟೇಲ್ಸ್ ವಾಟ್ಸಪ್ ಕಡಪಡ್ಲೆ 4 ದಿನ ಕರೀದು ಕೂರ ಎಂಕರ ಗುಡ್ಲಾ ಬರಿಯರುಂಡು ಅಪ್ಪಗೆ ಅನೇ ತಿಕ್ಕುವೆ ಓಕೆ ಸರ್ ಓಕೆ ಕಡಪುಡು ಏನ್ ಎಲ್ಲಂಜಿ ಮುಲ್ಪ ಮೀಟಿಂಗ್ ಉಂಡು ಅಪ್ಪಗ ದಯಾನಂದ ಸರ್ಲ ಶಶಿಕಲಾ ಮೇಡಮ್ದೆಲ್ಲ ಏನ್ ಪಾತೇರ್ವೆ ಸರಿ ಸರಿ ಯಾವ ಸರ್ ಇಂದು ಗುಣಪಾಲ್ಗೆ ಸೈನ್ಸ್ ಎಡ್ಡೆ ಸ್ಕೋರ್ ಉಂಟದೆ ಅಂದು ಸರ್ ಆಯ ಪಂಡ ವಿಜ್ಞಾನ ರಸಪ್ರಶ್ನೆಲೊಟ್ಟು ಪೂರ ಭಾಗವಹಿಸವೆ ಎಡ್ಡೆ ಟ್ಯಾಲೆಂಟ್ ಹುಡುಗ ಎಡ್ಡೆ ಪ್ರಶಸ್ತಿ ಇಲ್ಲ ಬೈದಿಂಡೆ ಸರ್ ಸರ್ ಯಾನ್ ಆಕ್ಟಿಂಗ್ ಮಲ್ಪೆ ಸರ್ ಸರ್ ಯಾನ್ ಆಕ್ಟಿಂಗ್ ಮಲ್ಪೆ ಅಂದ್ ಯಾನ್ ಪ್ರತಿಭಾ ಕಾರಂಜಿಟ್ ಪೂರ ಆಕ್ಟಿಂಗ್ ಮಲ್ಪೆ ಸರ್ ನಮ್ಮ ಮೊಬೈಲ್ ಫೋಟೋ ಉಂಟು ಸರ್ ತೋಚಿಪಾಲರ ಓಕೆ ಎಡ್ಡೆ ಎಡ್ಡೆ ಮಲ್ಪು ಮಲ್ಪು ಹಲೋ ಸರ್ ಪಲ್ಲೆ ಸರ್ ಸರ್ ಹಲೋ ಸರ್ ಎಂಕ ಗಣಿತಡ್ ಮಾರ್ಕ್ ಉಂಟು ಸರ್ ಎಂಕ ಗಣಿತಡ್ ಮಾರ್ಕ್ ಉಂಟು ಯಾನ್ ಆಕ್ಟಿಂಗ್ ಪೂರ ಮಲ್ಪುವೆ ಸರ್ ಆಕ್ಟಿಂಗ್ ಪೂರ ಮಲ್ಪುವೆ ಸರ್ ಆಕ್ಟಿಂಗ್ ಮಲ್ಪಡ ಸರ್ ಮಲ್ಪಡ ಸರ್ ಸರ್ ಆಕ್ಟಿಂಗ್ ಮಲ್ಪಡ ಸರ್ ಅತ್ತೆ ಶೋಕ್ ಮಲ್ಪು ಮಲ್ಲೆಜ್ ಆಕ್ಟಿಂಗ್ ಮಲ್ಪೆ ಸರ್ ಏನು ಮಲ್ಪಡ ಸರ್ ಸರ್ ಮಲ್ಪಡ ಸರ್ ಸರಿ ಮಲ್ಪು ಓಕೆ ಯಾನು ಮುಳ್ಳುಂತು ಸರ್ ಇರ ಅಲ್ಪ ಉಂತಲ್ಲ ಸರ್ ಹೌದು ಸರ್ ಯಾನು ಮಲ್ಪೆ ಸರ್ ಇತ್ತೆ ಒಂಜಿ ನಾಟಕ ಡೈಲಾಗ್ ಪನ್ಪೆ ಸರ್ ಆ್ಯಕ್ಟಿಂಗ್ ಈ ಮುಲ್ಬಲ
ಅಡೇ ಬೋಲ್. ಏರು ಶೇಖರತಯ ಈ ಎನ್ನ ಎನ್ನ ಅಮ್ಮೆರ್ನ ಕಾಲತ ಈ ಕಥೆನ ಪೂರ ಕೇನೋಡು ಶೇಖರ ಪುಟ್ಟುನಗನೆ ಉಂದುವೆ ಸಾಮಿಯಾನ ಸೈನ್ನಗಲ ಉಂದುವೆ ಸಾಮಿಯಾನ ಆನಿತ ಕಾಲ ಎಂಚ ಇತ್ತುಂಡಿಯಾ ಆನಿತ ಕಾಲ ಪಂಡ ದಾದಯ ಸತ್ಯ ಧರ್ಮ ದೈವ ದೇವರು ನ್ಯಾಯ ನೀತಿ ಮೆರೆ ಹೊಂದಿತ್ತಿನ ಕಾಲವು ಒಂದು ಆನಿತ ಕಾಲ ಪಂಡ ದೈವ ದೇವರು ಜೋಗೊಡು ಇತ್ತಿನ ಕಾಲಂಬೆ ಶೇಖರ ಆನಿತ ಕಾಲ ಪಂಡ ಅಂಚಾವು ಒಂಜಿ ಕಾಲ ಇತ್ತುಂಡಿಯ ಒಂಜಿ ಕಾಲೋಡು ಒಂಜಿ ಎನ್ನ ಅಜ್ಜೇರನ ಅಜ್ಜೇರು ಎನ್ನ ಅಜ್ಜೇರನ ಅಜ್ಜೇರು ನಡು ತಾದಿಡು ಬಾಕಿಯಾನಗ ದೈವ ಲೆತೋ ಬತ್ತದು ಇಲ್ಲ ಜಾಲುತ ಮೊಟ್ಟು ತಡೆಗೆ ಎತ್ತಾತು ತುಳಸಿ ಕಟ್ಟದ ಸುತ್ತು ಬತ್ತದು ಪೋತಿನ ಇತಿಹಾಸ ಉಂಡುಂಬೆ ಶೇಖರ ಆನಿತ ಕಾಲ ಪಂಡ ಅಂಚಯ ನಿಕ್ಲೇಗ ಪೂರ ಫಂಡ ಅರ್ಥ ಒಂದು ಇತ್ತೆ ಈ ಇಂಚನೆ ಬಸ್ ಬುಡುಪುನಾನ ಅತ್ ಮಧ್ಯಮ ಮನೆ ಆಯರುಂಡ ಇಂದು ಪೊರ್ತು ಕಡೆಸಿಂಡು ಈ ಯಾನಂಚೂರು ಅಂಗಡಿತ ಬಾಕಿಲು ಪೋತು ಬರ್ಪೆ ಅವ ಅಂಗಡಿತ ಬಾಕಿಲು ಪೋತು ಬರೇ ಪುರ್ಸೋದುಡು ಪಾತೇರ್ಗ ತಾನೆ ಎಂಚಾತಂడి ಸರಿ ಶೋಕಾಂಡ್ ಸೋಕಂಡು ಮಸ್ತ್ ಶೋಕಾಂಡ್ ಎಡ್ಡೆ ಆಕ್ಟರ್ ಮಲ್ತಾ ಸರಿ ಆವಡೆ ಎಡ್ಡೆ ಆವಡು ನಿಕ್ಲು ಸರ್ ಸರ್ ಯಾನ್ಲ ಪದ್ಯ ಪನ್ಪೆ ಸರ್ ಎಂಕ್ಲ ಕನ್ನಡಕ ಇಜ್ಜಿನ್ಲ ವಿಜ್ಞಾನ ಕನ್ನಡಕ ಇಜ್ಜಿನ್ಲ ಓದ್ಯರ ಬರ ರಾಪುಣ್ ಸರ್ ಎಂಕ್ ಅಂಚಿ ಇಂಚಿ ಪೋಪೆ ಸರ್ ಏನು ಕನ್ನಡಕ ಇಜ್ಜಿನ್ಲ ಆವಡೆ ಎಡ್ಡೆ ಆವಡೆ ಸರ್ ಯಾನ್ ಬರ್ಪೆ ಓಕೆ ಸರ್ ಹೋದು ಬಲೆ. ಗುಣಪಾಲ ಒಂದು ಪೂರ ಪಾಡಂದನ ಕುಂಟು ಪೂರ ಪೂರ ಪಾಡಂದ ಪುಸ್ತಕ ಪೂರ ಪಾಡಂದನ ಎನ್ನ ಸೋಷಿಯಲ್ ಬುಕ್ ವಿನಾಯಟ ಉಂಡು ಉಂಟು ಯಾನ್ ಪತ್ತೊಂದು ಬರ್ಪೆ ಒಂದು ಬ್ರೆಸ್ ಪೂರ ಪಾಡಂದನ ಪಾಡೊಂದು, ಬ್ರೆಸ್ ಪಾಡೊಂದು. ಕುಂಟು ಒಂದು ಪೂರ ಅಲ್ಪ ಅರ್ಧೇರ ಬಣ್ಣ ಕುಂಟು ಒಂದು ಪೂರ ಗುಣಪಾಲ ಸರ್ ಸರ್ ನಮಸ್ತೆ ಗುಣಪಾಲ ಪಿದಾಡು ನಂಚ ಅಂದು ಸರ್ ಸರಿ ಸರ್ ನಮಸ್ತೆ ಸರ್ ನಮಸ್ತೆ ಬಲೆ ಸರ್ ಬಲೆ ಸರ್ ಕುಲ್ಲೆ ಇಂದು ಮುರಡಂಜಿ ಫಾರ್ಮ್ ಬಾಕಿ ಅಂಡ್ಕೊರಿಯಾರೆ ಅಂದು ಬೊಕ್ಕ ನೆಟ್ಟೊಂತೆ ಸ್ವೀಟ್ ಉಂಡು ಆಶ್ರಮದ ಪೂರ ಜೋಕ್ಲೆ ಎಲ್ಲ ಕೊರ್ಲೆ ಓಕೆ ಸರ್ ಶೂರ್. ಗುಣಪಾಲ ಸರ್ ಪೂರ ಜಿಂಜದಾಂಡ ಅಂಡ್ ಸರ್ ನಮ್ಮ ಪಿದಾಡ್ಗದ ಹಾಂ ಸರ್ ಗುಣಪಾಲ ನಿನ್ನ ಆಧಾರ್ ಕಾರ್ಡ್ ಸರ್ನೊಟ್ಟುಕೊಂಡು ಒಂದು ಪನೊಂದಿತ್ತ ಅಂದು ಪಂಡಿಲೆ ಕಾಯನ ಆಧಾರ್ ಕಾರ್ಡ್ ಎನ್ನೊಟ್ಟುಕೊಂಡು ಕರ್ಲೆ ಕರ್ಲೆ ಸರಿ ಏನು ಆಧಾರ್ ಕಾರ್ಡ್ ಅಂಡ್ ಸರ್ ಓಲ್ಡ್ ಸರಿ ಒಂದು ಆಯ್ತಾ ಕೊರುವ ಸರ್ಗೆ ಆಧಾರ್ ಕಾರ್ಡ್ ಈ ಆಧಾರ್ ಕಾರ್ಡ್ ನನ್ನ ಚೇಂಜ್ ಆವಡು ದಾಯ ಸರ್ ದಾಯಪಂಡ ನೆಟ್ ನನ್ನ ಡೆಲ್ಲಿದ ಡ್ರೆಸ್ ಬರ್ಪುಂಡು ಬೊಕ್ಕೊಂಜಿ ಪುದಾರ್ ನೆಟ್ ಸೇರ್ಪಡೆ ಉಂಡು ಗುಣಪಾಲ್ GK ಸನ್ ಆಫ್ ಕೆ ವೇಣುಗೋಪಾಲ್ ಗುಣಪಾಲ್ ಪತನು ಹಾಂ ಸರ್ ಒಂದು ನಿಮಿಷ ಓಕೆ ಓಕೆ ಸರ್. ದೆತ್ತನು ಗುಣಪಾಲ ಈ ಡೆಲ್ಲಿಗೆ ಪೋಯಿ ಬುಕ್ಕ ಇಂಕ್ಲೆ ಫೋನ್ ಮಲ್ಪೋಡವ ಸರ್ನ ಮೊಬೈಲಿಗೆ ಫೋನ್ ಮಲ್ಪು ಎಂಕ್ಲ ಪಾತೇರ್ವ ಗುಣಪಾಲ ಪಾತೇರ್ವ ಎಂಕ್ಲ ಫೋನ್ ಮಲ್ಪು ಈ ಡೆಲ್ಲಿಗೆ ಪೋಯಿ ಬುಕ್ಕ ನಿನ್ನನ್ನು ಮಲ್ಲ ಸಾಲೆಗೆ ಸೇರ್ಸವೇರತ್ತ ಮಲ್ಲ ಸಾಲೆಗೆ ಸೇರ್ಸವರಿ ಮಲ್ಲ ಜನ ಈ ಬುಕ್ಕ ಡೆಲ್ಲಿಟ್ಟು ಮಲ್ಲ ಆಫೀಸ್ ಮಲ್ತೀನಿ ಇಂಕ್ಲೆ ಬೇಲೆ ಕೊರಡವ ಇಂಕ್ಲೆ ಬೇಲೆ ಕೊರಡು ಗುಣಪಾಲ ಪೋಯಿ ಬುಕ್ಕ ಫೋನ್ ಮಲ್ಪವ ಗುಣಪಾಲ ಈ ಆಶ್ರಮನ ಮರಪೊಡ್ಚವ ಗುಣಪಾಲ ಮರಪೊಡ್ಚಿ ಆಶ್ರಮ ಎಂಕ ಅಪ್ಪೇತೆಯ ಶಿವಪ್ರಸಾದ ಅಂದು ಗುಣಪಾಲ ಎಂಕ ಬೇಜಾರ ಪುಂಡ್ಯ ಅಂದು ಈ ಆಶ್ರಮ ನಿಗ್ಲೇನು ಮಾತೆರೆಲ್ಲ ಬಿಡ್ತು ಪೋರೆ ಎಂಕ ಬೇಜಾರ ಪುಂಡ್ಯ ಸರ್ ಏನು ಪೋಪುಜಿ ಸರ್ ಏನು ಆಶ್ರಮ ಟಿಪ್ಪೆ ಸರ್ ಏನು ಓಡಿಗ್ಲ ಪೋಪುಜಿ ಸರ್ ಈ ಪೋಡು ಗುಣಪಾಲ ನಿಕ್ಕ ಎಡ್ಡೆ ಕಾಲ ಬೈದುಂಡು ಎಡ್ಡೆ ಪೈ ಪೋಡು ಗುಣಪಾಲ ಈ ಗುಣಪಾಲ ಪೋಲ ಗುಣಪಾಲ ಈ ಪೋಡು ನಿಕ್ಕು ಯೋಗ ಉಂದು ಯೋಗ ಯೋಗ ನಿಕ್ಕು ಕುಡ್ದು ಬತ್ತುಂಡು ಪೋಡಿ ಅವ ಪೋಡು
ಗುಣಪಾಲ ನಿನ್ನ ಚಡ್ಡಿ ಆಡು ಪಾಡಂತುಲ್ಲೆ ಉಂತು ಆ ಫೋನ್ ಮಲ್ಪಡು ಗುಣಪಾಲ, ಮನ್ಪೆ ಶಿವಪ್ರಸಾದ. ಫೋನ್ ಮಲ್ಪಡು. ಗುಣಪಾಲ ಸರ್. ನಮ್ಮ ಪಿದಾಡ್ಗತ್ತ ಹಾಂ ಸರ್. ಸರ್ ಬೆನೆ ಚಡ್ಡಿ ಗಣೇಶ ಪಾಡೊಂದಿತ್ತೆ ಒಂಜಿ ನಿಮಿಷ ಬರ್ಪೈತೆ. ಅವು ಮಲ್ಲೇಜಿ ಅವು ಆರ್ಡನ್ ಇಪ್ಪಡಂದು ಪನ್ನೆ. ಗುಣಪಾಲ ಪಿದಾಡ್ಗನ ಹಾಂ ಸರ್. ಆಶ್ರಮ ಕಲ್ಪಾಯಿನ ವಿದ್ಯೆ ಬುದ್ಧಿನ ತಿರಿಯೊಂದು ದುಂಬು ಪೋಲ ಎಡ್ಡಾವಡು ಗುಣಪಾಲ ಸರ್ ಪೋ ಪೂಜಿ ಸರ್. ಓವಡು ಗುಣಪಾಲ ನಿಕ್ಕಾದ ಎಟ್ಟೆ ಕಾಲ ಬತ್ತುಂಡು ಎಡ್ಡೆ ಇಲ್ಲಿಗು ಪೋಪಯಿ. ಬರ್ಪೆ ಶಿವಪ್ರಸಾದ. ಗುಣಪಾಲ ಸರ್ ಬರ್ಪೇನು? ಓಕೆ ಸರ್. ಗುಣಪಾಲ ಫೋನ್ ಮಲ್ಪು ಗುಣಪಾಲವಾ, ಫೋನ್ ಮಲ್ಪು ಬೈಬೇಕಾ? ಚಡ್ಡಿ ನಿಕ್ಕಾಂಡಿಗೆ ಚಡ್ಡಿ ಅವಾ ಸರ್ ಪನ್ಲೆ ಸರ್. ಎನ್ನ ಪಿರಂಜಿ ಮೊಬೈಲ್ ಮುಲ್ಬಾಕ್ಯಾನ್. ಓ ಅಂದು ಸರ್ ಅಂದು ದೇತೋನ್ಲೆ ಸರ್. ಹಾಂ ಸರ್ ಥ್ಯಾಂಕ್ಸ್. ವೆಲ್ಕಮ್ ಸರ್ ನಿಖಿಲ ಆಶ್ರಮಕ್ಕೆ ಎನರ್ಜಿ ಎತ್ತು ಸಹಾಯ ಪಡೋ ಅದು ಖಂಡಿತ ಮಲ್ಪುವೆ. ಎಂಕ್ ದೇವೇರು ಬೊಡೇನಾತ್ ಕೊಡ್ತೀರಿ ಐಟು ಒಂಜೀತ್ ಸಮಾಜಕ್ಕೆ ಕೊರ್ಕಾಂದು ಯಾನ್ ನಿರ್ಧಾರ ಮಲ್ತದೆ. ಎಂಕ್ ದೇವೇರು ಎನ್ನಿನೇನು ಪೂರ ಕೊಂಡಲ್ಲ ಎನ್ನ ಕನತ್ತ ಭವಿಷ್ಯಕ್ಕೆ ಬೋಡಾಯನ ಒಂಜಿ ಮಗನ ಕೊರ್ಜೇರು ಐನಿ ಎಂಕ್ ಈ ಆಶ್ರಮ ಕೊರಂಡು ಐಕಾದಿ ಯಾನು ಗುಣಪಾಲನ ದತ್ತು ತೆತ್ತೊಂಡೆ. ಸರ್ ಥ್ಯಾಂಕ್ಸ್ ಸರ್. ಸರ್ ಇರೆಗೆ ಒರಿಯ ಮಗೆ ಬೋಡಾಯ್ ನನ್ನ ಸರ್. ಸರ್ ಯಾನ್ಲ ಆ್ಯಕ್ಟಿಂಗ್ ಮಲ್ಪೆ ಸರ್, ಯಾನ್ಲ ಆ್ಯಕ್ಟಿಂಗ್ ಮಲ್ಪೆ. ಎಂಕ ಗಣಿತಟ್ಟು ಮಾರ್ಕೊಂಡು ಸರ್, ಎಂಕ ಗಣಿತಟ್ಟು ಮಾರ್ಕೊಂಡು ಪಲ್ಲೆ ಸರ್, ಪಲ್ಲೆ ಸರ್, ಪೊಟ್ಟ ತೊಚ್ಪಾಲೆ ಸರ್. ಎಂಕ ಪ್ರತಿಭಾ ಕಾರಂಜಿ ದಿಕ್ಕಿನ ಪ್ರೈಸಿನ ತೊಚ್ಪಾಲೆ ಸರ್, ಪೊಟ್ಟನು ತೊಚ್ಪಾಲೆ ಸರ್. ಸರ್ ಯಾನ್ ಆ್ಯಕ್ಟಿಂಗ್ ಮಲ್ಪೆ ಸರ್. ನಮ್ಮ ಇಂಚನಲ್ಲ ಸರ್, ನಮ್ಮ ನೇರಲ್ಲ ಜರ ನಮ್ಮ ಆಧಾರ್ ಕಾರ್ಡ್ ಚೇಂಜ್ ಆയിരിച്ചേ ಸರ್. ನಮ್ಮ ಆಧಾರ್ ಕಾರ್ಡ್ ಚೇಂಜ್ ಆയിരിച്ചേ ಮಗಲ್ಲ ಮಿಂಚನಲ್ಲ. ಆ್ಯಕ್ಟಿಂಗ್ ಮಲ್ಪೆ ಸರ್. ಒರಿಯ ಮಗೆ ಬೋಡಾಯಿಲ್ಲ ಸರ್. ಸರ್ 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 ಒಂದು ಮುಲ್ತೆ ವಿಸಿಟಿಂಗ್ ಕಾರ್ಡ್ ದೆನ್ ಡೆಲ್ಲಿಟ್ಟು ಪೂರ ಕೊರ್ಲೆ ಸರ್. ನಿಖಲ್ನ ಗುರ್ತದಾಗಲೇ ಪೂರ ಕೊರ್ಲೆ ಸರ್. ಅವೇ ಪಟ್ಟಲೆ ಐಟ್ ಸರ್ನ ನಂಬರ್ ಉಂಡು ಸರ್ ಎಂಕೆಲ್ಲ ಫೋಟೋನು ಪೂರ ಕಡಪುಡುವೆ ರವೆ ಐಟ್ ಪೂರ ಕೊರ್ಲೆ ಸರ್. ನಮ್ಮ ಸರ್ ಪನ್ಪೇರು ಒಂಜಿ ಆಶ್ರಮದ ದಿಕ್ಕೆಲ್ಡು ಬೇಯ್ಪಿನ ಗಂಜಿ ಕಮ್ಮಿ ಆವೋಡು ಕಮ್ಮಿ ಆಂಡನೆ ಎಡ್ಡೆ ಯಾಪ ಒಂಜಿ ಅನಾಥಾಶ್ರಮದ ದಿಕ್ಕೆಲ್ಡು ಬೇಯ್ಪಿನ ಗಂಜಿ ಕಮ್ಮಿ ಆಪುಂಡು అని పుదేలా కమ్మి ఆపుండు సరే ఏరో ఇత్తినగలు ಸಂಘಟನೆದಗಲು ಮಲ್ಲಕಲು ಕೋರೊಂದುಲ್ಲೇರು ಸರ್ಕಾರಲ ಅಂತ ಕೊರ್ಪುಂಡು ಸರ್ ಕೆಲವು ಸೇರ್ತೇವೆ ಯಾವುಜಿ ಸರ್ ಸರ್ ಬಂದ್ಪೇರು ಯಾವುಜಿ ಸರ್ ಎಂಕ್ಲಿ ಏಪಲ ತಿಂಗೋಲ್ ತಾಕೇರಿಗ ಕಾಪುನ ಸರ್ ತಿಂಗೋಲ್ ತಾಕೇರಿಗ ಕಾಪುನ ದಾಯೆ ಹಾನ್ ಎಂಕ್ಲಿ ಕೋರಿಗ ಹಚ್ಪು ಸರ್ ತಿಂಗಳ ಕೇರಿ ಮುಟ್ಟ ಕಾಪುನ ತಿಕ್ಕೊಂಡ ಅಂದು ಕೊರ್ಂಡ ಉಂಡಿಜ್ಜಿ ಸರ್ ಆಯ್ತು ವಿಸಿಟಿಂಗ್ ಕಾರ್ಡ್ ಪೂರ ಕೊರ್ಲೆ ಸರ್ ಅಲ್ಪ ಡೆಲ್ಲಿಟ್ಟು ಪೂರ ಮಲ್ಲ ಮಲ್ಲಗ್ಲೇ ಪೂರ ಕೊರ್ಲೆ ಸರ್ ಬರೋರು ಸರ್ ಒರಿಯ ಮಗೆ ಬೋಡಾಯಿ ನನ್ನ ಒರಿಯಗೆ ಹಾ ಸರ್ ಪೋಲೆ ಪೋಲೆ
ಶಿವಪ್ರಸಾದ ನಿಕ್ಲೆಗ್ಲ ಒಂಜಿ ಎಡ್ಡೆ ಇಲ್ಲು ಸೇರುನ ಯೋಗ ಬರು ಶಿವಪ್ರಸಾದ ಏರಂಡಲ ಬರುವೆರವಾ ಬಂದುಲೆ ಇನಿ ನಮ್ಮ ಲಕ್ಷ ಲಕ್ಷ ಕೊರತು ಒಂಜಿ ತೋಟನು ಲೀಸ್ಗ್ ತೆತನುವ ಕೋಟಿ ಕೋಟಿ ಕೊರತು ಇನಿ ಒಂಜಿ ಮಲ್ಲ ಕಟ್ಟುವಣನು ಲೀಸ್ಗ್ ತೆತನುವ ದಾಯೆ ವ್ಯವಹಾರ ಸ್ವಾಮಿ ಬದುಕು ಬಾನೋಡು ರಾಪುನ ಈ ಮಾನನ ಲೀಸ್ಗ್ ತೆತನುವ ಕಡಲಿಟು ಮೀಂದುನ ಕಪ್ಪಲನ್ನು ಲೀಸ್ಗ್ ತೆತನುವ ದಾಯೆ ಆಸೆ ಸ್ವಾರ್ಥ ಕಾಸು ಸ್ವಾಮಿ ಬಂದುಲೆ ತೀರುನುಂದಾಂಡ ನಂಕು ತೀರುನುಂದಾಂಡ ಅನಾಥಾಶ್ರಮದ ಒಂಜಿ ಬಾಲೆನು 2 ವರ್ಷಗೋ 3 ವರ್ಷಗೋ ಲೀಸ್ಗ್ ದೆತನುಗ ಇಜ್ಜ ಪರ್ಚೇಸ್ ಮಲ್ಪುಗ ಸಮಾಜದ ಒಂಜಿ ಆಣು ಜಾತಿಗಿಲ್ಲ ಪೊಣ್ಣು ಜಾತಿಗಿಲ್ಲ ಒಂಜಿ ಎಲ್ಲ್ಯ ಪಾತೆರ ಪೋಪಿನ ಬದುಕುಡ ನಂಬಿಕೆದ ತಾದಿಡು ಕಾಣಿಕೆ ಡಬ್ಬಿ ಉಂಡುಂದಾಂಡ ಮಾತ್ರ ಚಿಲ್ಲರೆನು ತರೆಸುತ್ತು ಕನಲೆ ಊರುಗು ದುಂಬು ಚಿಲ್ಲರೆನು ತರೆಸುತ್ತು ಕನತ್ತದು ಡಬ್ಬಿ ಇಜ್ಜಿ ಪಂಡದು ಚಿಲ್ಲರೆನು ಬರೀಟು ದೀತು ಪೋವಡೇ ಕಲಾಮಾಯೆ ಸುಳ್ಯ ಈ ತಂಡದ ಕಲಾವಿದರು ಪೊರ್ಲುದ ಪ್ರದರ್ಶನವನ್ನು ಕೊಡ್ತೇವೆ. ಆ ತಂಡದ ಕಲಾವಿದರು ಅಕಲ ಪರಿಚಯನ ಮಲ್ತ ನೋಡೋದು ಕೇನನ್ವೆ. ರಾಮಚಂದ್ರ ಸುಬ್ರಹ್ಮಣ್ಯ, ಶಮಂತ್ ಕುಮಾರ್ ಸುಬ್ರಹ್ಮಣ್ಯ, ಕಿರಣ್ ಸುಬ್ರಹ್ಮಣ್ಯ, ಮಹೇಶ್ ಗೊರಸಿನ ಮನೆ, ಸುಧೀರ್ ಏನೆಕ್ಕಲ್. ಬಾರಿ ಪೊರ್ಲುದ ಸಂದೇಶವನ್ನು ಕೊಡ್ತೇವೆ. ಓಲೋಲು ನಮ್ಮ ದುಂದು ವೆಚ್ಚ ಮಲ್ಪುವ ಆ ದುಂದು ವೆಚ್ಚನು ಓಲೋಲು ಮಲ್ಪ ಹಿಡಿದು ನಮ್ಮ ನಡುಡು ಬದುಕುನಂಚಿನ ಅನಾಥ ಜೋಕ್ಲೇನು ಸಾಂಕುನಂಚಿನ ಅನಾಥಾಶ್ರಮದಕ್ಲೆಗೆ ಕೊರ್ದು ಅಕನ ಮೋನೆಡು ತಿಕ್ಕುನಂಚಿನ ಆ ಒಂಜಿ ತೆಲಿಕೆನು ನಮ್ಮ ಖುಷಿಟ್ಟು ಗೆತ್ತನುಗ ಪನ್ಪಿನಂಚಿನ ಪೊರ್ಲುದ ಸಂದೇಶನ ಕೊರ್ನಂಚಿನ ಕಲಾಮಾಯೆ ಸುಳ್ಯ ಈ ತಂಡದ ಕಲಾವಿದರನ ಪ್ರದರ್ಶನದ ಬಗ್ಗೆ ಅಕ್ಲು ಕೊರ್ನಂಚಿನ ಒಂಜಿ ಪ್ರತಿಭಾ ಅನಾವರಣದ ಬಗ್ಗೆ ತೀರ್ಪನ್ನು ಕೊರಂದುಲ್ಲ ರೀತಿ ಎಂಕಲ್ನ ತೀರ್ಪುಗಾರರು ಏನು ಸುರುಕಾದಕ್ಕೇನೊಂದುಲ್ಲೆ ವಿಜಯಣ್ಣಡ. ನಮಸ್ಕಾರ. ಎಡ್ಡೆ ಸಂದೇಶ ಐತಂಡು ಪ್ರಿಪರೇಷನ್ ಒಂತೆ ಕಡಿಮೆ ಆಂಡ್ ಡೈಲಾಗ್ ತಡವರಿಸೊಂದೈತಂಡು ಮೂಜಿ 4 ಕಲಾವಿದೆಡಲ್ಲ ಒಂತೆ ಡೈಲಾಗ್ ತಡವರಿಸಂಡು ಸುಳ್ಯ ಬಂಡಿ ಕುಟ್ಟಿಲೆ ಎಂಕ್ಲೆಗೆ ಮಲ್ಲ ನಿರೀಕ್ಷೆ ಒಪ್ಪುಂಡು ದಯಮಾಡ ಜೀವನ್ ರಾಮ್ ಸುಳ್ಯನ ತರಬೇತಿ ಶಿಬಿರ ಇತ್ತಿನ ಒಂಜಿ ಪ್ರದೇಶ ಅಂಚದಂತೆ ನಿರೀಕ್ಷೆ ಜಾಸ್ತಿ ಇತ್ತಂಡು ಸುಳ್ಯ ಅಂದ ಪಂಡಿ ಕುಟ್ಲೆ ಎಂಕ್ಲೆಗೆ ಡೈಲಾಗ್ ಒಂಜಿ ಓ ಮಲ್ಪನಾಗಲ ಸಂಭಾಷಣೆನ ಸರಿಯಾದ ಬಾಯ್ಪಾಠ ಮಲ್ತೆ ಪರ್ಫೆಕ್ಷನ್ಗೂ ಒಂತೆ ಒತ್ತು ಕೊರಲೆ ಸಂದೇಶ ಎಡ್ಡೆ ಕೊಡ್ತಾರೆ. ಗುಡ್ ಲಕ್. ಥ್ಯಾಂಕ್ ಯು ಸರ್. ಎಸ್ ಪೊರ್ಲುದ ಪಾತೆರ ಪಂಡೇರೆ ಬಹುಶಃ ಈ ಪಾತೆರ ನನ್ನ ದುಂಬಗ ನಿಖಲ್ ಮಲ್ಪನಂಚಿನ ಪರ್ಫಾರ್ಮೆನ್ಸ್ಗೆ ಸಹಾಯ ಆವು ಪನ್ಪಿನಂಚಿನ ನಂಬಿಕೆದ ಮಿತ್ತು ಇತ್ತೆ ತೀರ್ಪನ್ನು ಕೊರೊಂದುಲೇರು ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್. ಒವ್ವ ತಂಡೋಡು ತರಬೇತಿ ಇದಾಲಗ್ತು ನನಿಕ್ಲೆಗ್ ನಮ್ಮ ತಂಡೋಗು ಬೇತೆ ರಂಗ ತಂಡೋರ್ದು ಸರ್ ಯಾನ್ ಮುದ್ರಾಡಿ ನಮ್ಮ ತುಳುವೆರು ಕಲಾ ಸಂಘಟನೆ ಗೊತ್ತಾಂಡು ಇನ್ನ ಅಭಿನಯ ತೂನಗನೆ ಹಿಂಗೆ ಗೊತ್ತಾಂಡು ಅವು ಆ ಅಭಿನಯ ಬರ್ಪಿನಿ ಅವು ಅಂಚಿನ ಕಲಾ ತಂಡೋಡಿತ್ತು ಮಾತ್ರ. ನಮ್ಮ ನಾಟಕದವರು 3 ಸುಕುಮಾರ್ ಮೋಹನ್ ಮುದ್ರಾಡಿ ಕರೆಕ್ಟ್ ಎನ್ನ ಬಾರಿ ಆತ್ಮೀಯ ಮಿತ್ರ ಅಂದ್ ಬೈದೆ ಆ ಡೈಲಾಗ್ ಡೆಲಿವರಿ ಬೊಕ್ಕ ಟೈಮಿಂಗ್ ಸೆನ್ಸ್ ಇರ್ನ ಬಾರಿ ಅದ್ಭುತವಾದಿತ್ತು. ಆ ಪಾತ್ರಗೂ ಒಂಜಿ ಜೀವ ದಿಂಜದರ ಆ ಪಾತ್ರಗೂ ಅಂಚಾದ ಎಂಕು ರಪ್ಪ ಗೊತ್ತಾಂಡು ಒಂದು ತರಬೇತಿ ಆತನ ಹುಡುಗಿ ಇರೆಗೆಡ್ಡೆ ಭವಿಷ್ಯ ಉಂಡು ಅಂಚನೆ ಬಾಕಿದ ಜೋಕುಲ್ಲ ವಿಜಯನ್ನೇ ಪಲ್ಲೆಕನೆ ಒಂಜಿ 2-3 ಕಡೆಟ್ಟು ಅಂತ ಡೈಲಾಗ್ ಮಾತು ಒಂಚೂರು ರಿಪೀಟ್ ಆಪಿಲ್ಲ ಕಾಂಡು ಒಂಚೂರು ಒಂತೆ ಪ್ರಾಕ್ಟೀಸ್ದ ಕೊರತೆ ಇತ್ತು ಖಂಡಿತ ಸತ್ಯವಾದ ಪ್ರಾಕ್ಟೀಸ್ದ ಕೊರತೆ ಇತ್ತು. ಬಟ್ ಥೀಮ್ ವೆರಿ ಗುಡ್ ಥೀಮ್, ಭಾರಿ ಶೋಕದ ಥೀಮ್ ಪಣ್ಣಗ ವೇಸ್ಟ್ ಆಪಿನ ಎಂಚಿನ ಇತ್ತನಲ್ಲ ಬೊರ್ಚಾಂದಿನಕ್ಕೆ ಮಾತ ನಮ್ಮ ಶ್ರೀಮಂತರು ನಮ್ಮ ಬುಡಿತಿನ ಬೊರ್ಚಾಂದಿನಕ್ಕೆ ಏತು ಗೌಜುಲ ಮಲ್ಪ ಮದ್ಮೇನು 1 ಕೋಟಿ ಖರ್ಚು ಮಲ್ಪ 5 ಲಕ್ಷ ಖರ್ಚು ಮಲ್ಪ ಬ್ಯಾಂಡ್ ವಾದ್ಯ ಪಟಾಕಿ 2 ಲಕ್ಷದ ಬುಡ್ಪ ಅಂಡ ಈ ಬಗ್ಗೆ ಏರ್ಲ ಚಿಂತನೆ ಮಲ್ಪುಜೇರು. ಆ ಚಿಂತನೆ ಮಲ್ಪಲೆಂದು ತೋಜ ಅವನೊಂದು ಸ್ಕ್ರಿಪ್ಟ್ ಒಂದು ಭಾರಿ ಖುಷಿ ಅಂಡು ನಾನು ಒಂಚೂರು
ಪ್ರಾಕ್ಟೀಸ್ ದಂಚಿ ಗಮನ ಕೊರಲೆ ಮಸ್ತ್ ಟೀಮ್ ಇತ್ತು ಹಿಡ್ದವರ ಭರ್ಜರಿ ಕಾಂಪಿಟೇಷನ್ ಉಂಡು ನಿಕ್ಲೆಗ್ ಒಂಜಿ ಚಾಲೆಂಜ್ ಆದ್ ದೆತೊಂದು ದುಂಬಾಗ್ ಪಜ್ಜೆದಿಲೆ. ನಮಸ್ಕಾರ. ಎಸ್ ಮಾಸ್ಟ್ರೇ ಬಾರಿ ಪೊರ್ಲದ ಸಂದೇಶನ ಕೊಡ್ತಾರೆ. ಚಾಲೆಂಜಿನ ಏರು ಸ್ವೀಕಾರ ಮಲ್ಪೇರು ಅಕಲ್ ಮಾತ್ರ ವಿನ್ನರ್ಸ್ ಆಪೇರು ಅವು ಖಂಡಿತ ಅಂಚಿನ ವಿನ್ನಿಂಗ್ ಸ್ಪಿರಿಟ್ ನಿಕಳ್ಳ ಮಾತಾಡಲು ಉಪ್ಪಡಂದು ಪಡೆದು ಕಲಾಮಾಯೆ ಸುಳ್ಯದ ಮಾತ ಕಲಾವಿದರಿಗೆ ಪನಂದುಲೆ ಆಲ್ ದಿ ಬೆಸ್ಟ್. ಲೇಸ್ಗೆ ಒತ್ತು ಸಹಕಾರ ಕೊರನಂಚಿನ BA ಪ್ಲೈವುಡ್, ಅಮೃತ್ ನೋನಿ, ವಿಸ್ಮಯ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಕಣ್ಣೂರು ಮೊಕ್ಲೆಗೆ ಮೋಕೆದ ಸೊಲ್ಮೆಲೆಲು ಸಂದಾಯ ಮಲ್ತಂದುಲ್ಲ. ಏನಿತ ತೀರ್ಪುಗಾರನಕ್ಲೆಗೆ ಸೊಲ್ಮೆಲೆಲು ಸಂದಾಯ ಮಲ್ತಂದು ಅಂಚನೆ ಕಾರ್ಯಕ್ರಮಗೂ ಪಾಲ್ಗೆತ್ತನಂಚಿನ ಕಲಾ ತಂಡದ ಮಾತ ಕಲಾವಿದರಿಗೆ ಸೊಲ್ಮೆಲೆಲು ಸಂದಾಯ ಮಲ್ತಂದು ಮಾತೆರಡದ ಹೆಚ್ಚ ಈ ಕಾರ್ಯಕ್ರಮನು ತೂಪಿನಂಚಿನ ನಿಕ್ಲೆಗೆ ಮಸ್ತ್ ಪ್ರೀತಿದ ಸೊಲ್ಮೆಲೆನು ಸಂದಾಯ ಮಲ್ತದು. ಇನಿತ ಸಂಚಿಕೆಯನ್ನು ಮುಗಿತೊಂದುಲ್ಲ. ನನಾತು ಪ್ರತಿಭಾವಂತರು ಬರುಂದುಲೇರು ನನ ಆಪಿನಂಚಿನ ಸಂಚಿಕೆಡು ಆತನಿಟ ಮಾತೆರ್ಲ ಕಾತೊಂದುಪುಲೆ. ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಉಂದು ನಾಟಕ ಬಲೆ ಬುಲಿಪಾಲೆ ನೆತ್ತ ಮಾಮಲ್ಲ ಪ್ರಾಯೋಜಕರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ. ಲೇಸಿಗೆ ತೆರಣ ದಿಂಜ ದಿನಕುಲು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್, ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್. ಒತ್ತುಡು ಸಹಕಾರ ಕೊಡ್ತಿನಕುಲು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಅಮೃತ್ ನೋನಿ ಆರೋಗ್ಯದ ಭರವಸೆ, ಅರುಣ ಮಸಾಲ ಟೇಸ್ಟ್ ಆ್ಯಂಡ್ ಟ್ರಸ್ಟ್ ಸಿನ್ಸ್ 1980, ಮೀನಾಕ್ಷಿ ಮಾರ್ನಿಂಗ್ ಮಿಸ್ಟ್ ಸರ್ವಿಸ್ ಅಪಾರ್ಟ್ಮೆಂಟ್ಸ್, ಅಕ್ಷಯ ಕಿಚನ್ ಅಡುಗೆ ಮನೆಯ ನೂತನ ಆಯಾಮ, ಅಕ್ಷಯ ಎಕ್ವಾಟೆಕ್ ಸಿಂಚನ ಲೈಟಿಂಗ್ ಆ್ಯಂಡ್ ಲೈಟಿಂಗ್ ಕಂಟ್ರೋಲ್ಸ್, ಪಂಪ್ವೆಲ್ ಮಂಗಳೂರು, ನಿತ್ಯ ಫುಡ್ ಪ್ರಾಡಕ್ಟ್ಸ್, ಭಾರ್ಗವ್ ಎಂಟರ್ಪ್ರೈಸಸ್, ರೇಮಂಡ್ ಶೋರೂಮ್. ರೇಡಿಯೋ ಪಾರ್ಟ್ನರ್ 92.7 ಬಿಗ್ FM, ಸಿಟಾಡೆಲ್ ಡೆವಲಪರ್ಸ್, ಲಲಿತಾ ಜ್ಯುವೆಲರಿ.